ಹಲೋ ಹಾಯ್ ಎಂಚೊಲ್ಲಾರು ಮಾತ ಇನ್ನೆಂಜಿ ಅಂದಾದನಿಕ್ಲೆ ವೀಡಿಯೋ ತೆಜ್ಜಿಪೋಂದುಲ್ಲೆ ಪಂಡ ಯಾನ್ ತಿಮಾರೆ ತೆಜ್ಜಿಪೋಂದುಲ್ಲೆ ತಿಮಾರೆ ಓ ಪಂಡ ಕಸಿ ತಿಮಾರೆ ಇಂದುಲ ಚಟ್ನಿ ಕಾಪಣೆ ಮಾಮ ಇಂದುಲ ಚಟ್ನಿ ಕಾಪನಿಗೆ ಕಸಿ ತಿಮಾರೆ ಅಂದು ನಮ್ಮ ಇಂಚಪುರಂದು ಮಂತರ ಚಟ್ನಿದ ಅಂದು ಚಟ್ನಿಗೆ ಪಂಡ ಚಟ್ನಿ ಕೈಪುನಿಗೆ ಪಂಡ ತಿನಿಯರ ಪುರ ಎಡ್ಡೆಗೆ ಇಂಚ ಇಂದು ಮನ್ಪುನಾಕ್ಲೆಗೆ ನಿಕ್ಲೆ ಕಸಿ ತಿಮಾರೆ ಎಂಚ ಬರ್ಕೊಂಡು ಅಂತ ಜಿಪ್ಪವೇನು ಇಂದು ಮನ್ನ ನಮ್ಮೈತೆ ಇಂಚ ತಿಮಾರೆ ಪುರ ಮಸ್ತ್ ತೂಪ ಕಸಿ ತಿಮಾರೆಗೆ ಒಂದು ಕಸಿ ಬಂದು ಒಲ್ತು ಕಾಣ್ತಾನೆ ಮಾಮ ನಿಕ್ಲೆ ಒಂದು ತುಲಿ ಒಂದು ಕಸಿ ತಿಮಾರೆಗೆ ತುಲೆ ಎಂಚೊಂದು ಒಂಥರ ನಮ್ಮ ಈ ತಿಮಾರಿಯೋದೆಲ್ಲ ಕತ್ತು ಪಂಡ ಒಂಥರ ಪಚ್ಚೆ ಜಾಸ್ತಿ ಇಂದಿತ್ತು ತುಲಿ ಅದೇ ಚಟ್ನಿಗೆ ಬೊಕ್ಕಲ್ಲ ನಮ್ಮ ಕಂಡದ ಪುನಿಟ್ಟು ಪುರ ಇಪ್ಪುನ ತಿಮಾರೆ ಮಸ್ತ್ ಎಡ್ಡೆಗೆ ಅಂದು ತಿಮಾರೆ ಒಂದು ಒಲ್ತು ಕನ ಇದ್ರೆ ಕಾಸು ಕೊಡ್ದು ಕನ ಇದ್ದೀನಿಯಾ ಮುಂಚೆನೆ ಕನ ಇದ್ದೀನಿಗೆ ತಿಮಾರೆ ತಿನಿಯರ ಪುರ ಎಡ್ಡೆಗೆ ಅಂದು ತಿಮಾರೆ ಒಕ್ಕೊಂಜಿ ನಿಕ್ಲೆ ಒಂದು ತುಜಿಪ ನೇನೆ ಅನ್ನ ಐಕದು ಒಂದ್ಸಲ ವಿಡಿಯೋ ಮಂದೇನು ದೇತ ನಿಕ್ಲೆಗೆ ನಾಮ ಬೇರು ಒಯ್ಕೆಡ್ಡೆ ಅಂದು ಪನ್ಪೆ ನಾಮ ಬೇರು ಲಂಚನಿ ನೆನ್ ತುಜಿಪ ನಿಕ್ಲೆ ಒಯ್ಕ ಒಂದು ನಾಮ ಬೇರು ಒಂದು ನಾಮ ಬೇರು ಒಂದು ಅಂದೇನು ಓವು ಒಂದು ನಾಮ ಬೇರು ನಾನು ವಿಡಿಯೋ ಮಂದೆ ಒಂದು ದಾದೆ ಕಾಪುನು ಪಂಡ ಈ ನಾಮ ಬೇರು ಹಾಪುನು ಯಾನೊಂದು ವಿಡಿಯೋ ಮಂತದೆ ಇಕ್ಕ ಪಂಡ ಅಂದೆಕ್ ಒಂದು ತುಲಿ ಒಂದು ನಾಮ ಬೇರು ಇಂದು ಪಂತೆ ಈ ಪೊಂಜೋಕ್ಲೆಗ್ ಪುರ ಬೊಲ್ದು ಪೋಪುನೆಕ್ ಒಂದು ಪೇರುಡು ಜೀರಿಗೆ ಪಾರ್ದು ಆರತ್ತದ ಪರಂಡ ಒಂದು ಮಸ್ತ್ ಎಡ್ಡೆಗೆ ಬೇಗ ಕಮ್ಮಿ ಆಪನಿಗೆ ಅಂದೇಟ್ ಒಂಜಿ ಫಸ್ಟ್ ಒಂಜಿ ವಿಡಿಯೋ ಮಂದೆ ಬೊಲ್ದು ಪೋಪುನೆಕ್ ಒಂದು ತುಲಿ ಅಲ್ಲಿ ಮರ್ದು ಮಸ್ತ್ ಜನಕ್ಕೆ ಎಡ್ಡೆ ಅಂದು ಆಪನಿ ಅಲ್ಲಿ ಮರ್ದು ಪುರ ಅಂಚಾದ ಇಂದೆಕ್ ಬೊಕ್ಕ ಪಿರೊಂಜೆಕ್ಲು ಆಪನಿಗೆ ಅಂದು ಏನಪ್ಪ ಒಂಜಿ ಬೊಲ್ದು ಪೋಪನೆಗೆ ಮಾತ್ರ ಪಂತೆ ಪೇರ್ಡ್ ಪಾರ್ದು ಜೀರಿಗೆ ಪಾರ್ದು ಪರಿಗೆರೆ ತರೆತದು ಕುಡೊಂಜೆ ಕಾಪನಿಗೆ ಅಂದು ಇಂಜ ಗೊತ್ತಾನೆ ಈ ನಾಮ ಬೇರ್ನು ನಮಗೆ ಅಂದು ಮನ್ಪೊಡಿಗೆ ಇಂಜನ ಗಜ್ಜಿಗೆ ಲಿಂಬೆ ಪುಲ್ದ ರಸಟ್ಟು ತರೆತದು ಮುಟ್ಟನಲ್ಲ ಒಂದು ಎಡ್ಡೆ ಆಪನಿಗೆ ಇದು ನಾಮ ಬೇರು ಆಚಿಗೆ ಮುಲ್ಲದ ಪೋತುಂದ ಪಿರವಾಡ್ನೆ ಇದವಲ್ಲ ಕಡ ನೆಲನೆಲ್ಲಿ ದೈ ಸಮೇತ ಕೊರಿಪುಡು ದೈ ಬೇರು ಪುರ ಬರೋಡು ನೆಲನೆಲ್ಲಿ ಬೇರು ಬರೋಡು ಒಂದು ಬೇರು ಸಮೇತ ಬರೋಡಿಗೆ ನೇನ ನೆಲನೆಲ್ಲಿ ಒಂದು ಮಸ್ತ್ ಜನ ಗೊತ್ತಿಪ್ಪು ನೆಲನೆಲ್ಲಿದ ಗುರ್ತಿಪ್ಪು ಒಂದು ಒಂದೆಟ್ಟು ರೋಗ ಸಣ್ಣ ಸಣ್ಣ ಕಾಯಿ ಅಡಿತಾವ ಅಂದೇಟ್ ನೆಲನೆಲ್ಲಿ ತುಲೆ ಎಲ್ಲಿ ಕಾಯಿ ಬರ್ಪುನು ಬೊಕ್ಕಲ ಮಸ್ತ್ ಬೊಲೆದಿತ್ತು ನಾವು ಮಲಮಲ್ಲ ಕಾಯಿ ಹಾಪುನತೆ ನೆಟ್ಟು ಒಂದು ದಾದೆಕ್ ಪುರ ಕಸಾಯ ಹಾಪುನು ಪಂಡ ಒಂದು ಜೀರಿಗೆ ಪಾರ್ದು ಸರಿ ಪೊಡಿ ಮನ್ಪೊಡೋದು ಮಿಕ್ಸಿಡ್ ಪೊಡಿ ಅನ್ನೋ ಗುದ್ದುದ ಗುದ್ದುದು ಲಾಪುನು ಮಿಕ್ಸಿಡ್ ಲಾಪುನು ಸರಿ ಪೊಡಿ ಮಂತ ಜೀರಿಗೆ ಎಲ್ಲ ನೆಲ ಮಿಕ್ಸ್ ಅದು ಸರಿ ಕೊದಿಪದು ಕಸಾಯ ದಿಯೋಡಿಗೆ ಒಂದು ದಾದೆ ಕಾಪುನು ಪಂಡ ಕೈಕಾರ್ ಬೇನೆಗೆ ಆಪುನಿಗೆ ಬೆರಿ ಬೇನೆಗೆ ಆಪುನಿಗೆ ಗ್ಯಾಸ್ಟ್ರಿಕ್ಗೆ ಮಸ್ತ್ ಎಡ್ಡೆ ಮರ್ದಿಗೆ ಅಂದು ಮಸ್ತ್ ರೋಗ ನಿರೋಧಕ ಮರ್ದು ನೆಟ್ಟು ಜಾಸ್ತಿ ಇಪ್ಪುನಿಗೆ ಅವು ನೆಲ ನೆಲ್ಲಿಡು ನೆಟ್ಟು ಮೈನ ಮಾತ್ರೆಗಳ ಬೋಡೇನೆ ಗ್ಯಾಸ್ಟ್ರಿಕ್ಗೆ ಎಡ್ಡೆ ಮರ್ತಿಗೆ ಅಂದು ಬೊಕ್ಕದಾದಕ್ಕೆ ಪ್ರಾಪುನಾಮ ಮಸ್ತ್ ಒಂದೆರಡು ಮಸ್ತ್ ಬಗೆಕ್ಲ ಆಪನ್ಗೆ ಒಂದು ನಮ್ಮತ್ತೆ ಇಂಚ ಮಂತದ ಪರಂದಲ್ಲ ಬಾರಿ ಅಡ್ಡೆ ಪೂರ ಇತ್ತದ ಬರೋಡು ದಾಲೆಜ್ಜಿ ಪೂರ ಇಜ್ಜಂದೆ ನಮ್ಮ ದಾಲೆ ಇಜ್ಜಂದೆಲ್ಲ ಇತ್ತೆ ಈ ಬರ್ಸಾಗ ಜಾಸ್ತಿ ಓಲ್ಲ ಆಪುನ್ ನೆಲ ನೆಲ್ಲಿದ ಅಂದೆಟ್ಲ ತೋಟಾಡ ಪುರ ಎಂತೂ ಆಪುನು ನಮ್ಮ ತೋಟನೇ ಬೋಡು ಜಿಲ್ಲದ ಸುತ್ತಮುತ್ತಲ್ಲ ನೆಮ್ಮಲಿಪುರ ಏತು ರಾಸಿಪುರ ಪೂರೊಂದು ನೆಲೆ ನೆಲ್ಲಿದ್ದಾನೆ ಮಸ್ತ್ ಎಡ್ಡೆ ಆಪನಿಗೆ ಒಂದೆಟ್ಟು ಮಸ್ತ್ ಬಗೆತ ಮರ್ದು ಒಂದು ಆಪನಿಗೆ ನಮಕ್ ಪರಂದ ಒಂದು ದಾದ ಗೊತ್ತಾನೆ ಬಂದನಾರು ಇಂದು ತೆಂಗೆ ದೈ ಇಂದು ಒಂದು ಸಾಧಾರಣ ಮಲ್ಲಾಯಿ ಬೊಕ್ಕ ಮರತಲ ಕಾಪನದು ಮರತಲ ಕಾನಾಗ ಆಯ್ತಾ ಇಂದು ತೆತ್ತದು ನೆನೆಯಿರ ತೊಜಿಪಲ್ಲ ಕರೆಕ್ಟ್ నేను ಬಂದನಾರು ತತ್ತುಲೆಂದು ಇಂದೇನು ಇಂದು ದಾದ ಮನ್ಪೊಡ್ಪಂಡ ಈ ಎಳ್ಳಿಯ ಜೋಕ್ಲೇದು ಇಂದೆತ್ತ ನಾರು ಎತ್ತದು ಐನ ಸರಿ ಪೆರೆಸದು ಕಸೆ ಅದಿದು ಜೋಕ್ಲೆಗೆ ಒಂಚೂರು ಪೇರಲ ಕಲಸೆ ಕರಲ್ಲ ಪಾರ್ದು ಜೋಕ್ಲೆಗೂ ಕೊರೋಲಿ ಬಾಟ್ಲಿಡು ಪಾರ್ದು ಜೋಕ್ಲೆಗೆ ಪೇರಿಜ್ಜನ್ನ ಕಮ್ಮಿತ್ತು ನಕ್ಲೆ ಪೇರು ಪುರ मेरे पेर पर कम्मी इप्पुनु जो ಕೆಲವರಿಗೆ ಮಸ್ತ್ ಜನಗ ಕಮ್ಮಿ ಇಪ್ಪುನು ಜೋಕ್ಲೆಗ ಅಪಗ ನೇನ ಮಂತದು ಕಸಾಯ ಮಂತದು ಕೊರ್ಪೇರು
ದುಂಬುರ್ದಿಂಚ ಇತ್ತೇನತ್ತವು ದುಂಬುರ್ದಿಂಚಲಿತ್ತು ಅದೇ ಎನ್ನ ಮಾಮನ ಬಾಲೆಗೆ ದೇನೆ ಎಂಕಲ್ ಜಾಸ್ತಿ ಕೊರೊಂದಿತ್ತನೆ ಈ ಪೇರ್ನು ಮಸ್ತ್ ಕೊರೊಂದಿತ್ತೆ ಇತ್ತೇನತ್ತ ಎಂಕ್ ದುಂಬುದು ಗೊತ್ತಿತ್ತು ಏಪವನ ಮದಿಮೇರ ದುಂಬೆ నేను ಮಾಮನ ಹಾಕಿ ಕೊರೊಂದಿತ್ತೆ ಗೊತ್ತಿತ್ತು ದೇನ ಮರ್ದು ಇಂದೊಪ್ಪರ ಎಡ್ಡೆ ತುಲೆ ಏರೆಗೆಲ್ಲ ಕೇಂದಿತ್ತನ ಜೋಕ್ಲೆ ಮಿರೆ ಪೇರು ಫ್ರಿಜ್ ಅನ್ನಕ್ಲೆ ಪುರ ಮಸ್ತ್ ಎಡ್ಡೆ నేను ಚೂರು ಕಲ್ಸಕರ ಪಾರ್ದು ಪೇರು ಪಾರ್ದು ಕಸಾಯದಿದ್ದು ಮಂತದ್ದು ಕೊರೊಲಿ ಇಂದೊಂಜಿ ಇಂದು ತುಲೆ ಇಂದು ನೈಕಾರ್ಂದು ಪಂಡದು ಇಂದುಲ ಮಸ್ತ್ ಎಡ್ಡೆ ಮರ್ದು ಇಂದು ಒಯ್ಕಾಪುನು ಪಂಡ ನಮ್ಮ ಮೇಟುಬೂರ್ನಾಗ ಕಣ್ಣಗ ತಂಪು ಬೋಡು ಪಂಡದು ಒಂಜಿ ನಮ್ಮ ಕೊತ್ತಂಬರಿ ಇಂದು ಮಂತದು ಬೊದುಲರ ಪಾರ್ದು ಒಂಜಿ ಕುಂಟುಗು ಬೊಲ್ದು ಕುಂಟುಗು ಮೀನು ಪಾರ್ದು ಕೊತ್ತಂಬರಿ ಒಂಜಿ ಉಂಡೆ ಮಂತದ ನೀರು ಪಾರ್ದು ದಿಯೋಡು ನಮ್ಮ ಅದಕ್ಕೆ ಕಟ್ಟಂತಾನಾ ಕುಂಟುಗು ಪಾರ್ದು ಕೊತ್ತಂಬರ್ದ ಕಣ್ಣಗ ತಂಪುಗು ನೀರು ಬಿಡ್ತೇರು ಐದು ತೊಟ್ಟಿಗೆ ಇಂದೇಲ್ಲ ಬಿಡ್ತೇರು ನೆಂತುಂದು ನೇಕಾರ್ಂಬು ಇಂದುಲಂಚಂದು ಒಂಚೂರು ತೆಲತ್ತು ಒಂಚೂರು ಬೊಲೆದು ಬರ್ತನ ನೇನು ಫುಲ್ಲು ಚೂರು ಬೆಚ್ಚ ಮನ್ಪೋಡು ಗೆಂಡದಂದಕ್ಕೆ ಪಾದ ಒಂಚೂರು ಅಂದತ ಬಾಡಾಡು ಬಾಡದು ನೇನು ಸರಿ ಫುಲ್ಲು ದೇನ ರಸ ತುಳು ನೀರು ಸೋಪು ಬೋರ್ಕೊಂಡು ನೀರು ಬರ್ಕೊಂಡು ನೇತು ನೇನು ಕಣ್ಣಗೆ ಬಿಡೋಲಿ ಇಂದು ಮಸ್ತ್ ತಂಪುಗೆ ಕೊತ್ತಂಬರದ ರಸ ಅರ್ದಲಂದು ಜಾಸ್ತಿ ತಂಪುದು ನೇಕಾರ್ಂಬು ಪಂಡದು ಮೇಟುಬೂರ್ನಾಗ ಕಣ್ಣಗೆ ಬಿಡ್ತೇರು ಇಂದು ಒಂಜಿದಾದ ಗೊತ್ತೇನೆ ಕಡೀರ ಬೇರಿಗೆ ಇಂದು ಬೆರಿ ಬೇನೆಗೆ ಮಸ್ತ್ ಎಡ್ಡೆ ಇದೆ ಜೀರಿಗೆ ಪಾರ್ದು ಕಸಾಯದಿಂದ ಇಂದು ಅಲ್ಲ ಫಸ್ಟ್ ಟೈಮ್ ಪೀನಿ ಕಡೀರ ಬೇರು ತುಳಿ ಇಂದು ಬೆರಿ ಬೇನೆಗೆ ಮಸ್ತ್ ಎಡ್ಡೆ ಪಂತನ ಮರ್ದಿಗೆ ಕಡೀರ ಬೇರು ನಿಜವಾದ ನಂಗೆ ಪುರ ಅಲ್ಲಿದ ಮರ್ದಿ ಡಾಕ್ಟರಿಗೆ ಬಲಿಪು ಅಡದವರ ಅಲ್ಲಿದ ಮರ್ದವರ ಮಂತದು ತುಂಡ ಮಸ್ತ್ ಎಡ್ಡೆ ನಂಗೆ ಕಮ್ಮಿ ಆಪುನು ಒಂಜೊಂಜಿ ಪುರ ನೆಲ ನಿಲ್ಲಿದ ಪ್ರಪಂಚದ ಐಟು ಪುರ ಎಡ್ಡೆ ಕಮ್ಮಿ ಆಪುನು ಎಂಪೂರವರ ಕಸಾಯ ಮಂತದು ತುಳಿ ಇಂದುಲ ಎಡ್ಡೆಂಡು ಕಡೀರ ಬೇರು ಪಂದು ಸರಿ ತೋಲೆ ನೆಟ್ಟು ಮಂಜಾಲ್ ಪೂ ಹಾಪು ನಂಗೆ ನೆಟ್ಟು ನೆಟ್ಟ ಮತ್ತೆ ದಾಲೆಜ್ಜಿ ಪೂ ಹಾಕಿದ್ದೀನಿ